Deton. Engkain natin. Das berpilih ke beli. ಹಾಯ್ ವೆಲ್ಕಮ್ ಟು ಮನೀಶ್ ಶೆಟ್ಟಿ ಲಾಗ್ಸ್ ಇದು ಎಂಕ್ಲೊಟ್ಟಿನಿ ಕಾರ್ತಿವಿಲ್ಲೇರು ನಮ್ಮ ಪೂಂಜದ ಮೈನ್ ಬೇರು ವಿಷಯ ಪನ್ನಗ ಎಂಕ್ಲೊಂಜಿತ್ತೆ ಕಾರ್ತಿಯನ್ ದೂರ ಪೋಂದುಲ್ಲೆ ಪನ್ನಗ ನಮ್ಮ ಮೆನ್ಝೋನ್ ಒಂಜಿ ಶಾಪ್ ಉಂಟು ಡ್ರೆಸ್ ಶಾಪ್ ಮುಲ್ಪ ನಮ್ಮ ಬಂಟ್ವಾಲ್ಡ್ ಅಡೆ ಇನಾಗ್ರೇಷನ್ ಪೋಂದುಲ್ಲ ಬೇರೆ ಎಂಕ್ಲಿಗೆ ಇನ್ನು 2,000 ಪೆಟ್ರೋಲ್ ಪಾಡ್ದೇರು ಅಂದು ಬಿದ್ದಾಡ್ನಿ ಸಿದ್ದಾಟಿರು ನಂಚನೆ ಏರು ಮಾತ ನಮ್ಮಂಜಿ ಚಾನಲ್ ಗಂಟೆ ಬಿಟ್ಟಿದ್ದೀರಿ ಅದನ್ನು ಗಂಟೆ ಬಿಟ್ಟರ ಗಂಟೆ ಬಿಟ್ಟಲೆ ಪೋಯ್ನವ ಬಲಿ ಕಿಟ್ಟಿತ್ತೇನೆಕ್ಕೆ ಝೊಮ್ಯಾಟೊದಕ್ಕೆ ಸೇರಿದೆ ತೂಲೆ ಆ ಏರಿಯಾಗಳ ಗೊತ್ತದ ಅಂತ ಫ್ಯಾಮಿಲಿ ಇತ್ತೆ ಝೊಮ್ಯಾಟೊದಕ್ಕೆ ಸೇರಿದೆ ಇತ್ತೆ ಪೂರ ಮುಕ್ಲಿ ಒಂಜಿ ಶಾಪಿಗೆ ಒಂದು ಗೊಂಬೆದ ಮಂಡೆ ದೀಪಿನಿ ಅಲ್ಲ ಕಿಡೋ ಲೇ ನಮ್ಮ ಇನ್ನು ಸ್ಪೆಷಲಿಸ್ಟ್ ಬೈದ್ರೆ ಅಂಗಿ ವಾಡ್ನ ಅಲ್ಲೇ ಲೇ ಉಲೇ ಮಾಡ್ರಿ ಇವು ಇತ್ತು ಎಂಚ ಮಾಡೋರು ಬರ್ಲಿ ಅಲ್ಲೇ ಮಂಡೆ ಮುಗ್ಲಲ್ಲಿ ಹತ್ತನೇ ಗಿಡು ಆ ಉಲೇರ್ದು ಅಲ್ಲ ಎತ್ತೀನಿ ಸಿ ಅಲ್ಲೇ ಹೇಗೆ ಪ್ಯಾಂಟ್ ಮಾಡಲಿ ನೀವು ಲಾಸ್ಟ್ಗೆ ಏರನ್ನ ಮಾಡಲಿ ಆ ಬಚೋ ಇತ್ತಿಂಚು ಮಾಡ್ರಿ ಆಡದ ಇಂಚ ಕೈ ಬತ್ತೋನು ಬೇ ಫೈನಲಿ ಆಣದ ಅದಲ್ಲೇ ಫುಲ್ನಲ್ಲೇ ಅಲ್ಲೇ ಓನರ್ ಅಲ್ಲೇ ಮೂಲ ಸೈಜ್ ಅವಿಯ ಸೈಜ್ ಪ್ಯಾಂಟ್ದ ಸೈಜು ಸೈಜ್ ಕರೆಕ್ಟ್ ಅನ್ವೇ ಆನಾ ಫೈನಲಿ ಕುಲ್ಲಲ್ಲಿ ఆయన ಮಂಡೆ ಉಂಡಿ ಅಂಚೆ ದಲಾಬ್ಜಿ ಅಂಚೆ ಸೊಂಟ ದೋಜಡಿ ತೂರು ದಲಾಬ್ಜಿ ಮಂಡೆ ಉಂದಿಜ್ಜ ಒಂಜಿ ಟೊಪ್ಪಿಗಲ್ಲಿ ಈನ ಕಟ್ಟ ಪೋಲಕ್ಕೆ ದೋಜುವೆ ಬೇಜಾರಾತನಿ ಆಣ ಹಾಂ ಶೋಕಾಯಿ ಜವನಿ ಟೊಪ್ಪಿ ಅಂತದ ಟೊಪ್ಪಿದ ಸ್ಪಾನ್ಸರ್ ಅದು ಅಂಗಡಿ ಅಂತೀನಿ ಆನಂದ್ ದಲಾಬ್ ಜನ
ಇಪ್ಪಡಿ ಮತ್ತು ಪ್ಯಾಂಟ್ ಟೊಪ್ಪಿ ಮಲ್ಲ ಅಣ್ಣದ ಅಲ್ಲೇ ಡ್ರೆಸ್ ಮಾಡ್ಲಿಕ್ಕೆ ಸ್ವಲ್ಪ ಜಕ್ಕ ಓದಿಲ್ಲ ಹಾಗೆಲ್ಲ ನನ್ನ ಟೊಪ್ಪಿ ಎಲ್ಲ ಸರಿದಿಲ್ಲ ఆయన ప్యాంట్ సరి ఇచ్చి ఆయన కూడా తిరిగాదు నీకు ప్యాంట్ వాడినలే ఎంచుదులే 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 ಆನಾ ಫೈನಲಿ ಶವಣೀರು ಒಂಜಿ ಪ್ಯಾಂಟ್ ಪಾಡಿಯರು ಆರಾಮಾಮು ಇದು ಅಲ್ಲ ಐಕೆ ಮಂಡೆ ತೋಜಿ ಯಾರು ರೀನ ಬರ್ತಾರೆ ಸಾಯಿ ಕೃಷ್ಣ ಗುಟ್ಲೆ ಬೈದಿರಿ ಇಡಲ್ಲ ಇಡಲ್ಲ ಕೌಶಿಕ್ ಸುವರ್ ಇಡಲ್ಲ ಇಡಲ್ಲ ಮಾತಾಡು ಇಡಲ್ಲ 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 ನಿನ್ನ ಬೈಟ್ ತಪ್ಪ ಇಡಲ್ಲ ಬೈಟ್ ನಮ್ಮೊಟ್ಟಿನಿ ಜೂನಿಯರ್ ಸಾಯಿ ಕೃಷ್ಣ ಕುಟ್ಲೆ ಉಳ್ಳಿ ನಮ್ಮೊಟ್ಟ ನಮಸ್ತೆ ಇಲ್ಲ ಅಮ್ಮುಲು ಅಲ್ಪ ಧ್ಯಾನ ಬೈಟ್ ದಾರನ ಬಗ್ಗೆ ಬನ್ನಿ ಅಲ್ಪ ಬಗ್ಗೆ ಬಂತೆ ಎಸ್ ಸೊ ಶಾಪ್ ಬರ್ತದೆ ನಮ್ಮನೆ ಒಂಜಿ ಆಪ್ತ ಮಿತ್ರ ಏನ ಶವನೇರ್ನ ಫ್ರೆಂಡ್ನ ಒಂಜಿ ಮೆನ್ ಝೋನ್ ಬಂದು ಬಂಟ್ವಾಳಡಿ ಇಲ್ಲಿ ವಿಎನ್ಆರ್ ಗೋಲ್ಡ್ದ ಸ್ವರ್ಣ ಸೌಧದಲ್ಲಿ ಫಸ್ಟ್ ಫ್ಲೋರ್ಡು ಮೆನ್ ಝೋನ್ ಬಂದು ಶಾಪ್ ಓಪನ್ ಆಗ್ತದೆ ಅಂಚನೆ ಟೀ ಶರ್ಟ್ ಪೂರ ಬನ್ನಿಯಾ ಪೂರ ಯಾರೇ ಬಂದು ಅದ್ಭುತವಾದ ಒಂಜಿ ಶಾಪ್ ಓಪನ್ ಆಗ್ತದೆ ಸೊ ನಿಕ್ಲಿಕ್ಕೆ ಯಾಂದಾದ ಟ್ರೆಂಡ್ ಡ್ರೆಸ್ ಪಾರ್ದೆ ಅಂಚಿಂತೇನೆ ಸೂಪರ್ ತಾಂಡ ಬಲ್ಲೆಜ್ಜಿ ಬೆರ್ತಿಲ ಅಪ್ಡೇಟೆಡ್ ಟ್ರೆಂಡ್ ಡ್ರೆಸ್ ಮುಲ್ಪ ಬೈದಿದ್ದು ಈ ಕಾಸ್ಟ್ಯೂಮ್ಲ ನಮ್ಮ ಸ್ವಸ್ತಿಕೆರೆ ಇಂಕ್ ಪಂದು ಗೊತ್ತಿನ ಕಾಂಬಿನೇಷನ್ ಇಂಚ ಪಾಡ್ ಬಂದು ಸೊ ಕಾಲಿ ನಿಕ್ಲೆಗ್ ಟ್ರೆಂಡ್ ಡ್ರೆಸ್ ಹತ್ತು ಅಂಚನೆ ಐಕ್ ಬೋಳ ಏನೋ ಕಾಂಬಿನೇಷನ್ ಬಾಯ್ಸ್ ಮಾತ್ರ ಗರ್ಲ್ಸಿಗಿದ್ರಿ ಬಾಯ್ಸ್ ಮಾತ್ರ ಕೇಳಿ ಅದು ಟೀ ಶರ್ಟ್ ಪಾಡ್ ನಾಲ್ಕು ಗರ್ಲ್ಸ್ ಬರು ಅತ್ಯ ಓಕೆ ಅಂಗ್ಲೊಂಜಿ ಕಾಂಬಿನೇಷನ್ ಇತ್ತೆ ಅಂಚ ಕಾಂಬಿನೇಷನ್ ಡ್ರೆಸ್ ದೊಟ್ಟಿಗೆ ಒಂಜಿ ಐಡಿಯಾಸ್ಲ ಬಂದು ಬರ್ತೀರಿ ಡ್ರೆಸ್ ಟ್ರೈ ಮಾಡ್ತಿಲ್ಲ ಎಸ್ ಓಕೆ ಈ ಯೂಟ್ಯೂಬ್ ಚಾನಲ್ ಪುದರ್ ಬನ್ನಿ ಎನ್ನ ಯೂಟ್ಯೂಬ್ ಚಾನಲ್ ಮನೀಶ್ ಶೆಟ್ಟಿ ಅತ್ಯ ನಿಮ್ಮ ಇದು ಎನ್ನ ಇತ್ತು ಸದ್ಯ ಒಂಚೂರು ಕ್ಲೋಸ್ ಆಗ್ತದೆ ನನ್ನಾತು ದುಮ್ಮಿನ ದಿನಟ್ಟು ಐನ ಅಡೆಗೆ ನಮ್ಮ ಪುನಃ ಕೆಸರ್ಗಲ್ ಮಾಡ್ರಿ ಕೆಸರ್ಗಲ್ ಮಾಡ್ರಿ ಉಂಟು ಅಂಚ ಆದಿನ ಬಂದ್ಬೆ ಅಪ್ಪಾಗ ನಿಕ್ಲು ಇತ್ತೆ ಇಂಚ ಬರ್ತಾರ ಅಂಚೆ ಬೇರೆ ಬಂದಿದ್ದು ಸೇರ್ದು ಬೇರೆ ಎನ್ನ ಗೆಸ್ಟ್ ಶೆಟ್ಟಿ ಉಪ್ಪಿರ ಬೇರೆ ಎನ್ನ ಗೆಸ್ಟ್ ಅಂಚ ಸ್ವಲ್ಪ ಜೊಂದಿಲ್ಲ ಬಲ್ಲ ಜೊತೆ ಗಡ್ಡ ಮೀಸಬ್ರ ಬೈದಿದ್ದು ಅಂಚ ಈತ ಬೈಜಿ ಕುಲೆ ನಮ್ಮ ಸ್ವಸ್ತಿಗೆರ ಶಾಪ್ಗೆ ಎಂಕ್ಲು ಬೈದೈಲಿ ಒಂಚಿ ಬಾರಿ ಕೊರ್ಲದ ಮೊಮೆಂಟ್ ಅಲ್ಲ ಬರೀ ಎಲ್ಲ ಬರ್ತಿರು ಬಲೆ ವಿಸಿಟ್ ಮಾಡಿ ಪ್ಲೇಸ್ ಸ್ವರ್ಣ ಸೌಧ ನಮ್ಮ ಸ್ವಲ್ಪ ನಮ್ಮ ಬಂಟ್ವಾಳಡ್ ವಿಎನ್ಆರ್ ಗೋಲ್ಡ್ದ ಆಪೋಸಿಟ್ ಉಪ್ಪುನಂಚಿದ ಒಂಜಿ ಪ್ಲೇಸ್ ಉಂಡು ಅಪೋಸಿಟ್ ಹತ್ತು ಸಾರಿ ಆಪೋಸಿಟ್ ಹತ್ತು ಐತೊಟ್ಟಿಗೆ ಜಂಟಿ ಅದು ಫಸ್ಟ್ ಫ್ಲೋರ್ ಉಂಟು ಎಸ್ ಅದೇ ಚೂರು ಎಂಚ ಮಿಸ್ಟೇಕ್ ಆನಾಗ ಪಂದು ಬರ್ಬೇರೆ ಟ್ರಾನ್ಸ್ಲೇಟ್ ಇನ್ನೊಂದು ಎಡ್ಡೆ ಬರ್ನಾಗ ಬಾರಿ ಒಂಜಿ ಬರ್ಲುದ ಕಾರ್ಯಕ್ರಮ ಬೋಂದುಲ್ಲೇರು ಬಾರಿ ಒಂಜಿ ಪೊರ್ಲದ ಮರ ಮಾಡಿಲ್ಲ ಬಾರಿ ಒಂಜಿ ಮಾತಾಡಲ್ಲ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ನೆಕ್ಸ್ಟ್ ದ ಬಾಯ್